ಓಪನಿಂಗ್ ಸೆರೆಮನಿ ಆಫ್ ದಮ್ ಬಿರಿಯಾನಿ. ದಮ್ ಬಿರಿಯಾನಿ ಆತನಿ ಟೇಸ್ಟಿ ಅನ್ನ ದಿಕ್ಕಿಗೆ ಐಕ್ಯ ಬೂರು ಬಿರಾ ಮರಳು ಕಟ್ಟು ನಾನ ಐಕ್ಯ ಮೀನಿ ಬೂರುಂಡು ಸ್ಟೀವ್ ನಿನ್ನ ಕೆರ್ಪೆ ಗ್ಯಾರಂಟಿ ಮಗ. ಅವು ವಿಲೇಜ್ ಚಾನಲ್ ಉಂಟು ಅವು ಎಂದು ಅವು ಎಂಚಿನ ಅನ್ಪನು ಮುಳಕಿನ ಕಲ್ಲಪ್ಪ ಕುಡು ತಕ್ಕಾಳೆ ಒಮ್ಮೆನ ಮಂಡಿಗೆ ಮರ್ತು ಬಾರ್ತೀರಾ ಎಲ್ಲಾರು ವಾಂಗ ಗೆಟ್ ರೆಡಿ ಫಾರ್ ದ ಎಂಟರ್ಟೈನ್ಮೆಂಟ್. ಸೊ ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ವ್ಲಾಗ್. ಸೊ ನಮ್ಮ ಇನ್ನೊಂದು ಹೊಸ ಲೊಕೇಶನ್ ಬೈದ. ಸೊ ಮೊಂಡಿನ ಲೊಕೇಶನ್ ಅಲ್ಪ ಚೂರು ಎದುರು ಬೈದ. ಸೊ ಇನ್ನು ನಮ್ಮ ಕೊಡೋಂಜಿ ಕುಕಿಂಗ್ ವ್ಲಾಗ್ ಮಲ್ತೊಂದಿಲ್ಲ. ಸೊ ನಮ್ಮನೊಟ್ಟಿಗೆ ಇನ್ನೊಂದು ಹೊಸ ಚಾನಲ್ ಉಂಟು. ಸೊ ಹೊಸ ಜನ ಇತ್ತ ಲೆಪ್ಪಿದ್ದಿಲ್ಲ ಬ್ಲೆಸನ್ ಬಾರಿ ಬಾರಿ. ಸೊ ಗೈಸ್ ನಮ್ಮ ಮೊನ್ನೆ ಜಾಸ್ವಿನ್ ಇತ್ತು ನಮ್ಮನೊಟ್ಟಿಗೂ. ಸೊ ಇನ್ನು ನಮ್ಮನ್ನು ಹೊಸ ಜನ ಬ್ಲೆಸ್ಟಾನೆ. ಸೊ ಇನ್ನು ನಮ್ಮ ದಮ್ ಬಿರಿಯಾನಿ ಮಲ್ಪರ ಅಂದು ಹೊಸ ಲೊಕೇಶನ್ ಬೈದ. ಒಂದು ಲೊಕೇಶನ್ ಪದಾರ್ಥ ನೆಗಾರ್ಗುಂಡಿ ಒಂದು ನೆಗೆಯಾರ ನಮ್ಮಲ್ಲಿ ಅವು ಗೊತ್ತುಜಿ ಒಂಜಿ ಪುದಾರ್. ಸೊ ಮುಲ್ಪ ನೆಗರ್ರ ಗ್ಯಾಂಚ ಮೂಲ ನೆಗರಗುಂಡಿ ಪುದಾರ್ ತೀತೀರಿ. ಸೊ ಎನ್ನ ಪಿರಾಡ್ನಗ್ಲಿ ತೋಜೊಂದಿಪ್ಪು. ಸೊ ಒಂದು ಮರಿಯಾದ ಟೈಮುಡು ಬಾರಿ ಪೊರ್ಲು ತೋಜು ಬಟ್ ಇತ್ತೆ ನೀರಂತೆ ಕಲಂಕ ಅದು. ಸೊ ಆತೊಂಜಿ ಲಾಯ್ಕ್ ತೋಜೊಂದಿಜ್ಜಿ ಬಟ್ ವೆದರ್ ಲಾಯ್ಕ್ ಉಂಟು ತಂಪು ತಂಪುಂಡು. ಸೊ ಈ ಸೆಕೆ ಕೆಡ್ಡೆ ಹಾಪುಂಡು ನಿಕ್ ಸಯ್ಯಾರ ಲಾಗ್ದ ನಡುಟಿ ಪಗಲ್ದ ಅವಡ. ಸೊ ಗೈಸ್ ಅಂದು ಬೆಗತ್ತೊಂದು ದಾದ ಅಲ್ಪ ನಾನು ಚಂಡಿ ಆಯ್ತು ತೂವಲಿ ನಿಕ್ಕುಲ್ಲ. ಸೊ ಸೆಕೆ ತೊಂದು ಬಟ್ ಗಾಳಿ ಬರೋದು ದಯ ಪಂಡ ನೀರು ಪುನಃ ಕಾರಣ. ಸೊ ಅಂಚೆ ತಂಪು ಗಾಳಿ ಗೆತ್ತೊಂದು ಸೆಕೆಂಡ್ ತಡೆ ತಂದಿಲ್ಲ ತೋರಿ ಬೆಗದ್ದಾನೆ. ಸೊ ಇಂಚೆ ಬ್ಲೆಸ್ ಮಾತ್ರ ರೆಡಿ ಆಯ್ತಾ. ಸೊ ಬಿರಿಯಾನಿಗೆ ನಮ್ಮ ಚಿಕನ್ ಮಾತ್ರ ಮ್ಯಾರಿನೇಟ್ ಮಲ್ದಿದ್ದ. ಸೊ ಯಾಕಾಡು ಶರಣ್ ಬೊಕ್ಕ ನಮ್ಮನ್ನ ಬ್ಲೆಸ್ಟನ್ನು ಒಂದು ಐಟಮ್ ಕಂಡ್ರೆ ಪಿದೈ ಪೋದಿತ್ತೀರಿ ಅದ ಗ್ಯಾನ್ ಲಾಸ್ಟ್ ಇವಲ್ಲ ಚಿಕನ್ ಮ್ಯಾರಿನೇಟ್ ಮಲ್ ರೆಡಿ ಮಲ್ದಿತ್ತ. ಸೊ ನನ್ನ ಇತ್ತೆ ಮೂಲಲ್ಲಿ ಹೋಮ ಪಾಡ್ದು ಪುಗೆ ಪೋಂದುಂಡು ಎರೇನು ಪೊತ್ತಾರ ಗೊತ್ತಿಜ್ಜಿ ಫುಲ್ ಪೊಗೆ ಪಾಡ್ದು ಮೂಲು. ಸೊ ಸೂವಂಜಿ ಕರೆಕ್ಟ್ ಪ್ರಾಪರ್ ಅದು ಆಯ್ ಬೊಕ್ಕ ಕುಕಿಂಗ್ ಸ್ಟಾರ್ಟ್ ಮಲ್ಪ. ಸೊ ಅದಾಗ ನಿಗ್ಲಿಗೆ ಏನು ಮ್ಯಾರಿನೇಟ್ ಮಲ್ಪರ ಅದಾದ ಮಾದ ಪಾಡ್ದು ಅದಾಗ ಪನ್ಪೇನೆ. ಸೊ ಸದ್ಯ ಕೊಂಚ ಸೂ ಮಲ್ಪ ಹೆಲ್ಪ್ ಮಲ್ಪ ಬಲ್ಲಿ ಪೋಯ್. ಸೊ ಗೈಸ್ತೀರಿ ಕಟ್ಟಿಂಗ್ ಬರಾತಲ್ಲ ಆನಿಯನ್ ಬೊಕ್ಕ ಟೊಮೆಟೊಸು. ಸೊ ನಮ್ಮನ್ನ ಸೂ ಮಲ್ಪನ ಬೇರೆ ಮೂಲ ಪುಗೆ ಪಾಡ್ದು ಇಡೀ ಪುಗೆ ಒಂದುಂಡು ಆತಿ ಸೂ ಮಲ್ ತಂದಿಲ್ಲ. ಸೊ ಬೊಕ್ಕದ ಪೂರ ಪ್ರಿಪರೇಷನ್ ರೆಡಿ ಆತನು. ಚಿಕನ್ ಮ್ಯಾರಿನೇಟ್ ಆತನು, ಮಸಾಲಾಸ್ ಪೂರ ರೆಡಿ ಉಂಡು, ವೆಜಿಟೇಬಲ್ಸ್ ರೆಡಿ ಉಂಡು. ನಾನು ರಪ್ಪ ಸೂ ಒಂಜಿ ಕರೆಕ್ಟ್ ಆದ ಅಂಡ ಶುರು ಮಲ್ಪನಿ. ಸೊ ಫೈನಲಿ ಗೈಸ್ ಟೊಮೆಟೊ ಬೊಕ್ಕ ಆನಿಯನ್ ಫ್ರೈ ಆತಂಡಿ. ಸೊ ಇತ್ತು ನಮ್ಮ ಮ್ಯಾರಿನೇಟ್ ಬಂದ ಚಿಕನ್ ಪಾಡ್ನ ಬೇಲೆ. ಸೊ ಚಿಕನ್ ಪಾಡಂದಿರಲಿ ದಮ್ ಬಿರಿಯಾನಿ ಎಷ್ಟು ಚಿಕನ್ ಪೀಸ್ ಉಂಟು? 3 4 5 6. ಸೊ ಗೈಸ್ ಚಿಕನ್ ಮ್ಯಾರಿನೇಟ್ ಬಂದ ರೆಸಿಪಿ ಅನ್ ಪಂತ್ ಜಕ್ಕಡಿ. ಸೊ ಮಸ್ತ್ ದಾಲಿಜ್ಜಿ. ಸೊ ಸಿಂಪಲ್ ರೆಸಿಪಿ ಇಪ್ಪುನು. ಸೊ ಒಂಜಿ ಪ್ಯಾಕೆಟ್ ನಮ್ಮನ್ನ ಕೊಜಪು ಪ್ಲಸ್ ಮುಂಚಿದ ಪುಡಿ ಮತ್ತು ಮಂಜೋಲ್ ಪುಡಿ ಬೊಕ್ಕೊಂಜಿ ಮ್ಯಾಗಿ ಮಸಾಲ ಬರ್ಪುಂಡು. ಸೊ ಐಕ್ ಬಿರಿಯಾನಿ ಮಸಾಲ ಮ್ಯಾಗಿ ಮಸಾಲ ಬರ್ಪುಂಜಿ ಮುಕ್ಕಲ್ನ ಮ್ಯಾಗಿ ದಾಕಲ್ನ. ಸೊ ಬಿರಿಯಾನಿ ಮಸಾಲ ಸೊ ಅವೇನು ಪಾಡ್ದು ಬೊಕ್ಕೊಂತ ಆಯಿಲ್ ಬೊಕ್ಕ ಉಪ್ಪು ಪಾಡ್ದು ಸೊ ಮಿಕ್ಸ್ ಮಲ್ತು ದೀತೀನಿ. ಸೊ ಆತ ಐಟಮ್ ಮಿಕ್ಸ್ ಮಲ್ತು ಸುರುಕು ಚಿಕನ್ ಮ್ಯಾರಿನೇಟ್ ಮಲ್ಪರ ದೀತೀನಿ. ಅವೊಂಜಿ 1/4 ಗಂಟೆ ದೀತ. ಸೊ ಇಡ್ಡೆ ಹೋಯ್ತು ನಡಂದು. ಸೊ ನಾನು ಇತ್ತೆ ಮ್ಯಾರಿನೇಟ್ ಮಲ್ತು ಚಿಕನ್ ಹೇಗೆ ಪಾಡ್ತೀನಿ. ಸೊ ನೆಕ್ಸ್ಟ್ ಸ್ಟೆಪ್ ನಿಗ್ಲು ಒಂಜಿ ಪ್ರೊಸೀಜರ್ ತೊಪ್ಪ ಒಂದು ಪೋಪ್ಯಾನೆ. ಸೊ ಬನ್ನಿ. ಶಿವ್ ದಾದನ್ ಓದನ ಹಾ ಸತ್ಯ ಗೊತ್ತಿಜಿ ಬೇಲ್ ಅಲ್ಪರಿ ಗಿನ್ನಿಸ್ ರೆಕಾರ್ಡ್ ಕೊರ್ಕನ ಯಾನಂಚಿನ ಸ್ವಲ್ಪ ಆರಾಮ್ಸೆ ಮಹಾರಾಜಲಕ್ಕೆ ಗುಲ್ವೇನಾ ಸೇಸ್ ಬಾರಿ ಅಪ್ರೂಪಾಗ ಅವನ ಎಸ್ ಪಿ ಎಂಜಿ ಅರಿದಕ್ಕೊಂದಿರ್ಲಿ ಮಿರಿಕಲ್ ಮಿರಿ ಅರಿಕಲ್ ಸೊ ಗೈಸ್ ಅವ್ರು ಅರಿದಕ್ಕೊಂದಿರ್ಲಿ ಬೊಕ್ಕೋರಿ ಅವಳು ಪೂರ ಬೇಯರ ದೀತಿನ. ಸೊ ಮೂಲು ಬೇಯೊಂದುಂಡು ಚಿಕನ್ ಮ್ಯಾರಿನೇಟ್ ಬಂದು ಚಿಕನ್ ಪಾಡ್ದು ಒಂಜಿ ರೌಂಡ್ ಬೇರೆ ದೀತ. ಸೊ ಒಂಜಿ ರೌಂಡ್ ಆಯ್ಬೇಕು ನೀರು ಪಾಡ್ರುಂಡು ಒಂಜಿ ರೌಂಡ್ ಆಯ್ಬೊಕ್ಕ ನಮಗೆ ಕರಿ ಪಾಡ್ರುಂಡು. ಸೊ ತುಕ ಲೈನ್ ನಿಗ್ಲಿ ಒಂಜಿ ತೋಪ ಬಂದಪ್ಪೆ ಅವ್ರಿಗೆ ಬೂರ್ದು ಸೈತೆ ನಾನು ಒಂದು ಸ್ಲೋಪ್ ಸ್ಟ್ರೈಟ್ ಇತ್ತು ಬಚ್ಚಾವ್ ರೈಸ್ ಬತ್ತಿಜಿ ಖಾಲಿ ನೀರು ಬಾಡಿ ಈಗ ನಮ್ಮ ಕುಲ್ದು ರೈಸ್ ಬೇಜಿದ ನಮ್ಮ ಬ್ಯಾರಾಡಿ. ಸೊ ಫ್ರೆಂಡ್ಸ್ ತುಲೆ
ಸ್ಟೀವ್ ಅರಿಪಾಡೊಂದುಲ್ಲಿ ಎಂಗಲ್ನ ವಿಲೇಜ್ ಕುಕಿಂಗ್ ಸ್ಟೈಲ್ ನಿಯರ್ ಫಾರೆಸ್ಟ್. ಅವು ವಿಲೇಜ್ ಕುಕಿಂಗ್ ಚಾನಲ್ ಉಂಟು. ಅವು ಎಂದು ಅವು ಎಂಚಿನ ಅನ್ಪನು ಮುಳಕಿನ ಕಲ್ಲಪ್ಪ ಕುಡು ತಕ್ಕಾಳೆ ಎಲ್ಲಾರು ವಾಂಗ. ಅಯ್ಯೋ ದೇವಾ. ತುಲೆ ಫ್ರೆಂಡ್ಸ್ ಮಾರ್ಕ್ಲಾ ಬತ್ತಿ ಮಾಡ್ಲಿ ಕಟ್ಟಾರ ಇಂಡಿ ಕಬಾಬ್ ಕೈ ಬರಕನತ್ತೀನಿ ಇಂಡಿ ಬಿರಿಯಾನಿ ಬರ ಇದನ್ನ ಮಲ್ತಿ ಅವು ಪತ ಮತ್ತೀನಿ ರೀ ಮೆಲ್ಲ ಮೆಲ್ಲ ಪತ ನಿಜ ಬೂರುಂಡು ಪರಿಮಾಣ ಗಮ್ಮ ಬಂಡ್ರ ಯೂಟ್ಯೂಬೇ ಮಲ್ಪನತ್ತು ಕುಕಿಂಗ್ಲ ಮಲ್ಪಡದ. ಸೊ ಗೈಸ್ ಪೂರಾ ರೆಡಿ ಆಂಡಿ. ಸೊ ರೈಸ್ಲ ಪಾಡ್ದಾಂಡು ಪೂರ ಪಾಡ್ದಾಂಡಿ. ಸೊ ನನ್ನೈತೆ ಬೇಯರ್ದಿತ್ತ. ಸೊ ಒಂಜಿನ ಕೂಡ ಕಲಪರಂಡು ಐಡಿದ ಬೊಕ್ಕ ಮಿತ್ತು ಗೆಂಡ ಪಾಡ್ದು ದಮ್ಮು ಮಲ್ಪರ ದೀಪು. ಸೊ ಬೊಕ್ಕ ಐಕ್ ದಂಬು ಕಟ್ಟದು ದಮ್ ಬಿರಿಯಾನಿ ಮಲ್ತಂಡ ದಮ್ ಬಿರಿಯಾನಿ ರೆಡಿ. ಐಡಿದೊಕ್ಕ ದಮ್ ಬಿರಿಯಾನಿ ದೆಪ್ರು ಅಲ್ಪ ಅಲ್ಪ ಕುಲ್ಲುನು ಚಮಾಟೆ ಮುಕ್ಕು ರೆಡಿ ಆಯ್ತಾ? ಎಂಕ ತೋರೆ ಒಂದಲ್ಲ. ಎಸ್ ಎಸ್ ರೆಡಿ ಆಯ್ತು ಅಂತ ಕೀನಿ ಇಂಡಿಯನ್ ಐ ಆಮ್ ರೆಡಿ. ಹೆಚ್ಚಿನ ಸೊಂಟ ತೋಪ ಅಂತ ಕಲ್ದ ಅಟ್ಟ ನಿಂದ ಸ ಪೋಂಡ್ ಪೂರ ಪೋಂಡ್ ಕಟ್ಲಿ ಮರ್ಲಿ ಕಟ್ಲಿ ಎಂಕ್ ಬೋಡಪ್ಪ ಎಂಕ್ ಬೋಡಪ್ಪ ಮರ್ಲಿ ಕಟ್ಲಿ ಇಪ್ಪಡಿ ಎಂಕಲ ಗಡ ಅಂಚೆ ನಾನು ಕೊನತ್ತು ಅಡೆ ಮುಟ್ಟ ತಿರ್ತು ಮುಟ್ಟಲ್ಲ. ಅಯ್ಯೋ ದೇವಾ. ಬಿರಿಯಾನಿ ಕಂಪ್ಲೀಟ್ ಆತಂದ್ರೆ. ಸೊ ಸೋಮತ್ತ ಪಿರದೆತ್ತದು. ಸೊ ಮಿತ್ತೊಂದು ದಮ್ಮು ಕಟ್ಟ ಅದೀತ ನಾನಂತೆ ದಮ್ಮು ಕಟ್ಟದು ಐಕೆ ದಮ್ಮು ಕಟ್ಟಿ ಬೊಕ್ಕ ದೆತ್ತದು ತಿನ್ರೊಕ್ಕಲ್ವಾ. 5 ನಿಮಿಷ ಮಾತ್ರ ಕಾಪಾರ. ಸೊ ಫೈನಲಿ ಗೈಸ್ ಬಿರಿಯಾನಿ ಕಂಪ್ಲೀಟ್ ಆತಂದ್ರೆ. ಸೊ ಸುಮಾರು ಪಡ್ದು ವೆಯ್ಟ್ ಮಾಡ್ತಾ ನಮ್ಮ ದಮ್ ಹೊಗ್ದಿದ್ದು. ಸೊ ದಮ್ ಕಂಪ್ಲೀಟ್ ಆತಂದ್ರೆ. ಸೊ ಇತ್ತೆ ಓಪನಿಂಗ್ ಸೆರೆಮನಿ ಆಫ್ ದಮ್ ಬಿರಿಯಾನಿ. ಫ್ರೆಂಡ್ಸ್ ದಮ್ ಬಿರಿಯಾನಿ ಆತನಿ ಟೇಸ್ಟಿ ಅನ್ನ ದಿಕ್ಕೆಲೆಗೆ ಐಕೆ ಬೂರು ಬಿರ ಮರ್ಲು ಕಟ್ಟು ನಾನ ಮಲ್ತಂದಲೆ ಐಕ್ ಮೀನಿ ಬೂರುಂಡು ಸ್ಟೀವ್ ನಿನ್ನ ಕೆರ್ಪೆ ಗ್ಯಾರಂಟಿ ಮಗನ್. ಹಾ ಅಂಜ ಆ ಪ್ಲೇಟ್ ಇರ್ಕಂದಿನಿ. ಸೊ ಗೈಸ್ ದಮ್ ಬಿರಿಯಾನಿ ಕಂಪ್ಲೀಟ್ ಆಗಿದೆ. ತುಲೆ ದಮ್ ಬಿರಿಯಾನಿ ಎಂಚಾತನ್ ತುಲೆ ಕಮೆಂಟ್ ಮಾಡ್ತು ಬನ್ನಿ ಎಂಚ ನಮ್ಮ ಸುರು ಟ್ರಟ್ ಉನ್ಕಲ್ಲ. ಸೊ ಫೈನಲಿ ಗೈಸ್ ಚಿಕನ್ ದಮ್ ಬಿರಿಯಾನಿ ಕಂಪ್ಲೀಟ್ ಆತದೆ. ಸೊ ಪೂರ ಹಾಕ್ಲಿ ಬಲಸೊಂದ. ಸೊ ಎನ್ನ ಕೈಟ್ ಎನ್ನ ಪ್ಲೇಟ್ ಉಂಡು ದಮ್ ಬಿರಿಯಾನಿ ರೆಡಿ ಉಂಡು. ಎಂಚೊಂದು ದಾತಕತೆ ರೈತ ಅವಲುಂಡು. ಸೊ ಸದ್ಯಕ್ಕೆ ಬಿರಿಯಾನಿ ಟೇಸ್ಟ್ ಮಲ್ಪುಗ ಬಕ್ಕ ರೈತ ಪಾಡ್ದು ತಿನ್ರೋ ಫುಲ್ಗ. ಸದ್ಯಕ್ಕೆ ಫುಲ್ ಡ್ರೈ ಆಗ್ತದೆ ಪರ್ಫೆಕ್ಟ್ ಬೇಯ್ದು ಉಪ್ಪು ಮಾತ. ಸಾಕಾದ ಗೈಸ್ ಬಿರಿಯಾನಿ ಟಾಪ್ ಬೈದು ನನ್ನೈತೆ ರೈತ ಬಾರ್ದು ತಿನ್ರ ಕೊಲ್ಲುನು. ಸೊ ಬನ್ನಿ ಬಿರಿಯಾನಿ ಎಂಜಾಯ್ ಮಾಡ್ಬೋದ. ಸೊ ಗೈಸ್ ರೈತ ಮತ್ತು ಪಾಡೊಂದು ಬಿರಿಯಾನಿ ತಿನ್ರ ಕುಲ್ದ. ಸೊ ಬಲಿ ನಮ್ಮ ಜವನ ರಿವ್ಯೂ ಕೇನ್ಗ ಮಾತಾಡಲ್ಲ ಪೂರ ಲೈನ್ ಗುಲ್ದಿರಿ ಹೊರಗಡೆ ಕೇನ್ಗ. ಸೊ ಎಸ್ ಬಿ ಹಾ ಎಂಚ ತಿಂದು ಫನು ಮಾರೆ. ಎಸ್ ಬ್ರೋ ಒಂತಲ್ಲ ಒಂದು ನಿಮಿಷ. ಎಸ್ ಶೋರ್. ದಮ್ ಬಿರಿಯಾನಿ ಟೇಸ್ಟ್ ಮಲ್ಪುಗ ಹೈದರಾಬಾದಿ ದಮ್ ಬಿರಿಯಾನಿ. ಮಿಯಾದ ದಮ್ ಬಿರಿಯಾನಿ ಎಂಚ ಆತ ಸ್ಟೀವ್ನ ದಮ್ ಬಿರಿಯಾನಿ ಬಾರಿ ಎಡ್ಡೆ ಆತನು ಸೂಪರ್ ಎಡ್ಡೆ ಬೇಯ್ದನು ಸೂಪರ್ ನಿಕ್ಲ ರೆಸಿಪಿ ಬೋರ್ಡ್ ಕಮೆಂಟ್ ಮಲ್ತು ಪಲ್ಲೆ ಫುಲ್ಲು ಡೀಟೇಲ್ ಆದ ಪಾಡ್ಗ. ಸೊ ಇಲ್ಲಿ ಎನ್ನ ಪಾರ್ಟ್ನರ್ ಕುಕ್ ಎಂಚಂದ್ಯಾ ನಿಕ್ಲೆ ರೆಸಿಪಿ ಓಡಂಗೆ ಮೆಸೇಜ್ ಅಲ್ಪಲೆ 500 ರೂಪಾಯಿ ರೆಸಿಪಿ. ಈ ಕಾಲ ರೆಸಿಪಿ ಬನ್ಪುನು ಬಿರಿಯಾನಿ ತೊಟ್ಟೆ ಬಾರ್ದು ಗಡಬರ್ನ ಅಣ್ಣ ರೆಸಿಪಿಗೆ ಜಾಸ್ತಿ ಒಂದಿಪ್ಪು ಫನಿತ್ತ ಎಂಚಾತವೆ ನಾನು ಭಾಳ ದೊಡ್ಡ ಆದ್ರು ಬ್ಲಷನ್ ಎಂಚಾತರಿ ಎಡ್ಡಾತನ್ ಪುರ ಎಡನ್ ಖುಷಿ ಅಣ್ಣಿಕೆ ಬಾರಿ ಖುಷಿ ತಿನ್ಕದ ಬಾಡ ತಿನ್ಕೋ. ಸೊ ಗೈಸ್ ನಾನು ತಿನ್ಕೋ. ಸೊ ಗೈಸ್ ಫೈನಲಿ ಬಂಜಾರ ತಿಂದು ಮತ್ತು ಲಕ್ಯ. ಸೊ ನಮ್ಮನ್ನ ಸ್ಟೀವ್ ಒಂಜಿ ಇವ್ರದ್ದು ಬಲ್ತಿ ಹಾಗೆ ಪೇಸಂಡ ಬರೋರಿಗೆ ಅಜ್ಜಿರು
ಮಣ್ಣು ಮಾಡ್ಲಿಕ್ಕೆ ಪೊಕ್ಕಡೆ ಐತೆ ಪರವಲ್ಲ ಜಪ್ಪಣ್ಣ ಪಕ್ಕಡ ಬಲ್ಪ್ನೆ ಸೈಡ್ ಹಂಚಿ ಬೊಕ್ಕ ಎಂಚ ನೀತ ದಿನ ಫುಡ್ ಬಾರಿ ಕ್ವಶನ್ ಬಾರಿ ಎಡ್ಡೆ ತಿನ್ನು ಒಣಸ್ಲಾ ಸೂಪರ್ ಸೂಪರ್ 2-3 ಗಂಟೆ ಮುಲ್ಪಾನೆ ಫುಲ್ ಟೈಮ್ ಪಾಸ್ ಅಂಡು ಸೊ ಮಧ್ಯಾಹ್ನ 5 ಗಂಟೆ ಪದ್ರಡರೆ ಪದ್ರಾಡರೆ ಬತ್ತು ಪದ್ರಡರೆ ಕುಲ್ದ ಸೊ ಇತ್ತೆ ರಡ್ಡು ಗಂಟೆ ದೊಡ್ಡರೆ ರೆಡ್ಡರೆ ಬತ್ತೊಂದು ಸೊ ಗೈಸ್ ಪದ್ರಡರೆಗೆ ಬೈದ ರಡ್ಡರ ಅಂಡು ಸೊ ಇಟ್ಟ ಕುಕ್ಕಿಂಗ್ ಮಲ್ತು ಲಾಯ್ ಕಡೆ ತಿಂದು ಫುಲ್ಲು ಇತ್ತು ಪೀದಾಡ ರೆಡಿ ಆತ ಸೊ ನಂಬಕ್ಕಂತ ಫುಲ್ ಗಮ್ಮತ್ ಅಂಡು ಸೊ ವೀಡಿಯೋ ತೊಂದಿದ್ರೆ ಎಲ್ಲ ಅತಿ ಗಮ್ಮತ್ ಆವದು ಇಪ್ಪುಂದು ಎನ್ನುವೆ ಸೊ ವೀಡಿಯೋ ಇಷ್ಟ ಆಯ್ತು ವೀಡಿಯೋ ಲೈಕ್ ಮಲ್ಪ್ಲಿ ಅಂತ ನಿಮ್ಮ ಚಾನಲ್ ಹೊಸದು ಆಯ್ತು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಅಂತ ಬಂದು ವಿಡಿಯೋ ನೆಂಡು ಮಲ್ತೊಂದಿಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್